Hi. Hi. ಎಂಕಲ್ನ ಕುಟುಂಬದಿಲ್ಲ ಬೂತೋಗು ಮಾಮನೆಲ್ಲ ಅಂಚ ಪೂರ ಬೇಲೆ ಮಲ್ತೊಂದು ಊರಲ್ಲ ರಡ್ಡ್ ಜೋಕುಲು ಮೂಲು. ಹಾಯ್ ಅಲ್ಲೇ. ಅಲ್ಲೇ ಯೂಟ್ಯೂಬ್ ತೂವೊಂದುಲ್ಲೆರ್ಗೆ ಮೊಕುಲು ಅತೆ. ತೂವೊಂದುಲ್ಲಾರೆ. ಹಾಯ್ ವನ್ಲೆ. ಹಾಯ್. ಸಬ್ಸ್ಕ್ರೈಬ್ ಮಲ್ಪುಲೆ ವನ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಾತೆರ್ಲ. ಅಪ್ಪೆ ತೂಲೆ. ಹಾಯ್. ರೊಟ್ಟಿ ಮಲ್ತೊಂದುಲ್ಲ ಭೂತದ ಕೋರಿ. ಎಂಕ್ಲ ಕುಟುಂಬದ ಭೂತೋಗಿನಿ. ಅಂಚ ರೊಟ್ಟಿ ಮಲ್ತೊಂದುಲ್ಲ. ಬೊಕ ಕೋರಿ ಪೂರ ನನ ಆಪುಂಡು ತೋಜ್ಪಾವೆ. ಮುಡಿಪುದ ದುಡ್ಡು ಪೂರ ಪಾಡ್ದು ಅವು ಪೂರ ಎಂಕ್ ವೀಡಿಯೋ ಮಲ್ಪರ ಒಂಚೂರು ನೆಂಪಾಯಜ್ಜಿ ಬಾರಿ. ಬೊಕ ಪೂರ ವೀಡಿಯೋ ಪಾಡ್ದೆ. ರೊಟ್ಟಿ ಮಲ್ತೊಂದುಲ್ಲ. ಚಿನ್ನ ಅಪ್ಪ ಅಪ್ಪ. ಕೋರುದುಲ್ಲ ಇರುವ ಕೋರ್ಲುಲ್ಲ ಪಂಜುರ್ಲಿಗ್ ತರೆ ಕೊಯ್ಯಾರ. ನೈಟ್ ಇರುವಲ್ಲ ಒಟ್ಟಿಗೆ ಪೂಂಜೆರ್ಲು. ಬೊಕ್ಕ ರಡ್ಡ್ ಒಂಜಿ ಮಂತುರ್ ಜಾದಿಗ್ ಅಡ್ಡ್ ಮಲ್ಲ ಮರ್ದಾಂಡ್ ಕಜಿಪಾಂಡ್. ಒಂಜಿ ಕಲ್ಲೊಟ್ಟಿಗಾಂಡ್. ಬೊಕ್ಕ ಒಂಜಿ ಹಿರಿಯಕ್ಲೆಗ್ ಒಂಜಿ ಮೂಜಿ ಪೆರಡಲೆನ್ ತರೆ ಕೊಯ್ದು ಕಜಿಪಾಂಡ್. ಕಲ್ಲೊಟ್ಟಿನ ಕೋರಿ ಆವೊಂದುಂಡು. ಸೋಕಾತನ ಈ ಸಾರಿ. ಪೂ ಬಾರ್ ಸೋಕಾತ. ಪೂಜಾ ಮತ್ತೆ. ನಿಕ್ಲಾನೆ ಮಲ್ಲ, ನಿಕ್ಲಾನೆ ಮಲ್ಲ ಗುಡಿ. ಭಾರಿ ಖುಷಿ ಚೋಲಿ. ಭೂತ ಪೂರ ಆಂಡ್. ಕಲ್ಲುಟ್ಟಿ ಮಂತುರ್ ಜಾತೆ ಪೂರ ಬಲಸದು ಪೂರ ಆಂಡ್. ಹಿರಿಯಕ್ಲೆ ಬಲಸರ ಉಂಡು. ಕೋರಿ ಪೂರ ತಜತ್ತೊಂದುಲ್ಲೆರ್. ನಮ್ಮನ ಕುಟುಂಬದೆಲ್ಲ ಬಣ್ಣ ಮಸ್ತ್ ಖುಷಿ ನಮಕ್. ಅಂಚ ನಿಕ್ಲನ ಪೂರ ಕುಟುಂಬದೆಲ್ಲ ಭೂತ ಪೂರ ಇತ್ತು ಪೋಪಾರ ಎಂಚಿನ ಎಂಕ್ಲ ಕಲ್ಲುಟ್ಟಿ ಬಂಜುರ್ಲಿ ರಾವಗುರಿಗೆ. ಕಪ್ಪೆನ ಈತ್ ಪೂರ ಉಂಡು ಭೂತಗಳು. ನನಲ ಪೂರ ಆತುಜಿ. ಹಿರಿಯಕ್ಲೆ ಪೂರ ಬಲಸಾರ ಉಂಡು. ಅಪಗದ ಪೂರ ವೀಡಿಯೋ ಮಲ್ಪೆ. ಏಲ ನೆನಪು ದಿಬ್ಬನ ಬಿದಾಂಡು. ಎಣ್ಣೆ ಕೋಟೆ. ಅಂದ್. ಬೇಗ ಅಡ್ಡಿದಿನ ಅಡ್ಡಿ. ಮೆತ್ತಿದು ಬಾರಿ ದಿನದ ಇನ್ನು ಯೂಟ್ಯೂಬ್ ಬರೋದು. ಹಾಯ್. ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಲೈಕ್ ಸಪೋರ್ಟ್ ಮನ್ಪುಲೆ. ವ್ಯೂಯರ್ಸ್ ನಗ್ಲು ಕಮ್ಮಿ ಆವೊಂದುಲ್ಲೆರ್. ಅಲೆಗ್ ಮಸ್ತ್ ನಿಕ್ಲು ಸಪೋರ್ಟ್ ಮಂತ ತುಂಬಾ ಮುಂದುವರಿಯುವಲ್ಲ ಬಂಗ್ ಮಸ್ತ್. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪ್ಲೀಸ್. ಸಪೋರ್ಟ್ ಮಾಡ್ತೊಂದುಲ್ಲ. 2 ವರ್ಷದಿಂದಲ ತೂವೊಂದುಲ್ಲ, ಸಪೋರ್ಟ್ ಮಂತೊಂದುಲ್ಲೆ. ನಿಕ್ಲ ತೂಪುನಕ್ಲು ಪೂರ ಎಲ್ಲ ಸಪೋರ್ಟ್ ಮನ್ಪೊಡಲೆ. ಎಂಕಲ್ನ ಕುಟುಂಬದ ಭೂತೋದ ಅಜ್ಜಿ, ಚಿಕ್ಕಮ್ಮ ಪೂರ. ನನ್ನ ಚಿಕ್ಕಮ್ಮ, ನನ್ನ ಎಲ್ಯಮ್ಮ ಅಂದು, ನನ್ನ ಎಲ್ಯಮ್ಮ ಅಂದು. ಎಂಗ್ಲಿಗೆ ಅಮ್ಮ ಒಂಜಿಪ್ಪುನು ಎನ್ನ ಎಲ್ಯಮ್ಮ ಅಂದು. ಅಂಚ ಭೂತದಾಡ ಅಜ್ಜಿಲ್ಲಡೆ ಭೂತ ಬೈದು ಎಲ್ಯಮ್ಮನ ಇಲ್ಲೊಂದು ಕತೆ ಅಮ್ಮ. ಎಲ್ಯಮ್ಮ ಅದು ನಮ್ಮನೆ ಇಲ್ಲೊಂದು ಎಲ್ಯಮ್ಮನ, ಎಂಕಲ್ ಅಮ್ಮನ ಇಲ್ಲು. ಅಂಚ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಮಾತೆರ್ಲ. ಫಸ್ಟ್ ಟೈಮ್ ಏರ್ ಪೂರ ತೂವೊಂದುಲ್ಲಾರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ತದ್ದು ಲೈಕ್ ಕಮೆಂಟ್ ಕೂಡ ಮಲ್ಪುಲೆ. ನಮ್ಮನ ಕುಟುಂಬದ ಭೂತದ ಮಾತೆರ್ಲ ನಿಕ್ಲೆಗ್ಲ ಮಾತೆರೆಗ್ಲ ಕೈ ಮುಗಿಯೊಂದುಲ್ಲ. ಆರೋಗ್ಯ ಭಾಗ್ಯ ನೆಮ್ಮದಿ ಪೂರ ಕೊರ್ದು ಮಾತೆರೆಲ್ಲ ಕಾಪಾಡಾಡೊಂದು ಕೇನೊಂದುಲ್ಲೆ. Bye friends, bye.